ಓಂ ಶಾಂತಿ. ಇನಿ ಕಲಿಯುಗದ ವಿನಾಶ ಎಂಚ ಬಣತೆರಿ ಒನಗ ಕಲಿಯುಗದ ಜಗತ್ತದ ಅಂತಿಮ ಸಮಯ. ಮಾತೆರೆಗಳ ಗೊತ್ತಿತ್ತಿನ ಪ್ರಕಾರ ಇನಿ ಅಧರ್ಮ ಜಾಸ್ತಿ ಅವನುಂಡು. ವಾ ಮನುಷ್ಯರೆಗಳ ಶಾಂತಿ ಪಂಪನಜ್ಜಿ ಮಾತೆರ್ಲ ದುಃಖ ಕಷ್ಟ ಸಮಸ್ಯೆಡು ಇನಿ ಬಲಲೊಂದುಲ್ಲೇರು. ಇನಿ ಕಲಿಯುಗ ಅಂತ್ಯ ಎಂಚಾಪನ ಪಂಡ ಪ್ರಕೃತಿದ ಮೂಲಕ ಜೋರಾದ ಬರ್ಸ ಬರ್ಪನ ಮೂಲಕ ಅಂಚನೆ ಮೂಜಿನೆ ಲಡೈ ವಿಶ್ವದ ಮೂಜಿನೆ ಲಡೈ ಬಾಂಪಾಡ್ನ ಮೂಲಕ ಇಡೀ ವಿಶ್ವನೇ ಪೊತ್ತುದು ಪೋಪುಂಡು ಪೊಕ್ಕೊಂಜಿ ಕರೆಕ್ಟ್ ಪ್ರಕೃತಿದ ವಿಕೋಪ ಪಂಡ ಗಾಳಿ ಬರ್ಸ ಅತ್ತನ ಭೂಕಂಪ ಅಂಚನೆ ತೆಡಿಲು ಇರುಪ ಎತೋ ಭೂಮಿ ನಾಶ ಆಪುಂಡು. ಕುಡಂಚಿ ಕಟ್ಟಿಟ್ಟು ದಾದಾಪುನು ಪಂಡ ಬರಗಾಲ ಬರಪುಂಡು. ತಿನೇರೋನೇರ ದಿಕ್ಕುಜಿ ಮಸ್ತ್ ಕಠಿಣమైన ಸಂದರ್ಭ. ಮಾತಾ ದೇಶಲ್ಲ ನಾಶ ಆದ ಪೋಪುನು. ಐದವರ ಅಲ್ಪರ್ದು ಬರ್ಪುನಂಚಿನ ಒವ್ವೆ ವಸ್ತು ನಮ್ಮ ಭಾರತಡು ತಿಕ್ಕೊಂದುಪ್ಪುಜಿ. ಇಂಚ ಜನಕಲೆಗ್ ಮಸ್ತ್ ಕಷ್ಟలు ಬರ್ಪುಂಡು. ಕಾಯಿಲೆలు ಶುರುವಾಪುಂಡು. ಸಮಸ್ಯೆಲು ಪುರಾ ರೀತಿದಲ ಎದುರಾಪುಂಡು. ಅಂತರ್ಯುದ್ಧ ಶುರುವಾಪುಂಡು ಪಂಡ ಪ್ರತಿಯೊಂಜಿ ಕಡೆಟ್ಲ ಒಳಜಗಲ ನೆತ್ತೆರ್ದ ಓಕುಲು ಏರುಂಡು ಪಂಡ ನೆತ್ತೆರ್ದ ಸುದ್ದೇನ ಅರಿಯರುಂಡು ಅನ್ಪೇರು ಭಗವಂತೆ. ಅತ್ಯಾಚಾರ ಜಾಸ್ತಿ ಆಪುಂಡು. ಮೋಸ ವಂಚನೆ ಜಾಸ್ತಿ ಆವೊಂದುಂಡು. ಇಂದು ವಿನಾಶದ ಅಂತಿಮದ ದೃಶ್ಯಾವಳಿ ಆದುಂಡು. ಇನಿ ಮನುಷ್ಯಡ ಪಂಚ ವಿಕಾರ ರೂಪಿ ಶತ್ರು ಮಾತೆರ್ನ ಬುದ್ಧಿಲ್ಲ ಹಾಳು ಮಾಡ್ತಂದುಂಡು. ಏಪ ಆತ್ಮಡ ಪಂಚ ವಿಕಾರ ಒಪ್ಪಂಡ ಅಪಗ ಮಾತೆರಡಲ ಆ ವಿಕಾರತೆದ ಸಂಕೇತನು ತೊಜ್ಪವನ ಮೂಲಕ ದ್ವೇಷ ಅಸೂಯೆ ಕ್ರೋಧ ಲೋಭ ಮೋಹ ಅಹಂಕಾರ ಈ ರೂಪಡು ವ್ಯಕ್ತಪಡಿಸವೇರು. ಇಂದು ಆದಪ್ಪುಂಡು ಪ್ರಕೃತಿನ ನಾಶ ಮಲ್ಪುನಂಜಿ ಶಕ್ತಿ. ಏಪ ಈ ಪಂಚ ವಿಕಾರದ್ದು ಮುಕ್ತಾಪೆನ ಅಪಗ ಈ ಪ್ರಕೃತಿದ ರಕ್ಷಣೆ ಆಪುಂಡು. ಆತ್ಮ ಸರ್ವಗುಣ ಸಂಪನ್ನ ಆದಿತ್ತನು ಇತ್ತೆ ಕಲಾಹೀನ ಆದುಂಡು. ಒಂಜಿ ಸಮಯಡು ಆತ್ಮ ದೈವಿ ಗುಣ ಎತ್ತಂಡು 14 ಕಲೆ ಎತ್ತಂಡು. ಕಲಿಯುಗಡು ವಾ ಕಲೆಲೆಜ್ಜಿ ವಾ ದೈವಿ ಗುಣಲೆಜ್ಜಿ. ಆತ್ಮಡು ಪಂಚವಿಕಾರ ಆವರಿಸ್ತದೆ. ಇನಿ ಆತ್ಮಗೂ ಐದು ಮುಕ್ತಾಯರೆ ಸಾಧ್ಯಜ್ಜಿ. ಐಕಿನಿ ಆತ್ಮ ಭಗವಂತನ ಲೆತ್ತೊಂದುಂಡು. ಅವೇ ಪ್ರಕಾರ ಇನಿ ಭಗವಂತೆ ಸೃಷ್ಟಿಗೆ ಬರ್ತದ ಮಾತ ಆತ್ಮಗುಲ ಶಕ್ತಿದ ಗುಣತ ಅಂಚನೆ ಸಂಪತ್ತದ ಜ್ಞಾನವನ್ನು ಕೊರೊಂದುಲ್ಲೇರು. ಇನಿ ಭಗವಂತೆ ಬರ್ತದ ಈಶ್ವರನ ಪಂಡ ಈಶ್ವರಿಯ ವಿಶ್ವವಿದ್ಯಾಲಯನ ರಚನೆ ಮಾಡ್ತದ ಅಲ್ಪ ಬ್ರಾಹ್ಮಣ ಕುಮಾರ ಕುಮಾರಿನ ಮೂಲಕ ಪಂಡ ಬ್ರಹ್ಮ ಕುಮಾರ ಕುಮಾರಿನ ಮೂಲಕ ಇನಿ ಭಗವಂತೆ ಮಾತೆರೆಗ್ಲ ಈ ಭಗವಂತನ ಸತ್ಯನು ತಿಳ್ಪವೊಂದುಲ್ಲೇರು. ಏತ್ ಭಗವಂತನ ಸತ್ಯನು ತಿರಿಪವೆರ ಆತು ಇನಿ ಜನಕುಲು ಕುಂಭಕರ್ಣನ ನಿದ್ರೆಗೆ ಜೈತಿರು ಪಂಡ ಸತ್ಯನು ಅರ್ಥ ಮಲ್ಪನ ಶಕ್ತಿಜ್ಜಿ. ಕುಂಭಕರ್ಣೆ ಆಜಿ ತಿಂಗಳು ಜೆತ್ತುದುಪ್ಪೆ ಆಜಿ ತಿಂಗಳು ಎಚ್ಚರಿಕೆ ಡುಪ್ಪೆ ಅಂಚಿನೆ ಇನಿ ಜನಕುಲೆಗ್ ಸತ್ಯನು ಏತು ವಿಸ್ತಾರವಾದ ಮಲ್ತು ಪಂಡುಂಡಲ ಒಂಜಿಕೆ ಬಿಟ್ಟು ಕೇನ್ವೇರು ಒಂಜಿಕೆ ಬಿಟ್ಟು ಉಡ್ಪೇರು.
ಅಕ್ಲೆಗ್ ಕುಂಭಕರ್ಣೆ ಪನ್ಪೇರು ಪಂಡ ನನಲ ಅಜ್ಞಾನ ನಿದ್ರೆಡು ಜೈದಿರಕುಲು ಭಗವಂತನ ಸತ್ಯನ ಅರ್ಥ ಮಲ್ಪನ ಶಕ್ತಿ ಇಜ್ಜಿ. ಇನಿ ಶಾಸ್ತ್ರವಾದಿಲು ಕಲಿಯುಗ ನಲ್ಲ ಲಕ್ಷಾಂತರ ವರ್ಷಲು ಉಂಡು ಪನ್ಪೇರು ಅಂಡ ಇತ್ತೇನೆ ಕಲಿಯುಗ ಮಸ್ತ್ ಅಂತ್ಯದ ಸಮಯಕ್ಕೆ ಬೈದನು ನಲ್ಲ ಲಕ್ಷಾಂತರ ವರ್ಷ ಎತ್ತಂಡ ಮನುಷ್ಯರನ್ನ ಸ್ಥಿತಿಗತಿ ಇಂಚಿನ ಅದಕ್ಕೂ ಆಯ್ದವರ ಭಗವಂತೆ ಕೊರ್ಪುನಂಚಿನ ಈ ಸತ್ಯ ಸಂಗತಿನ ಪಂಡಿ ಕೂಡಲೇ ಜನ ಕುಲ್ದಾದ ಅನ್ಪೇರು ಒಂಜಿ ಕೆಬಿಟಿ ಕೇನರು ಒಂಜಿ ಕೆಬಿಟಿ ಉಟ್ಪೇರು ಅದ ಪಂಡ ಇನಿ ನನ್ನಲ ಬುದ್ಧಿಗೆ ನಾಟೊಂದಿಚ್ಚಿ ಸತ್ಯನು ಅರ್ಥ ಮಲ್ಪುನ ಶಕ್ತಿ ಇಜ್ಜಿ ಪೂರ ಆತ್ಮ ತಮಗುನಿ ಆದಿಪೋತನು ಕಲಹೀನ ಆದಿಪೋತನು. ಏರು ಭಗವಂತನ ಜ್ಞಾನನ ಅರ್ಥ ಮಲ್ತ ನಡಪೇರು ಅಕಲ್ನ ರಕ್ಷಣೆನ ಭಗವಂತೆ ಮಲ್ಪೇರು. ಏರು ನನಲ ಅಜ್ಞಾನ ನಿದ್ರೆಡೆ ಜೆತ್ತುದುಪ್ಪೇರು ಅಕಲ್ನ ನಾಶಾಪನು ಅನ್ಪೇರು. ಕಲಿಯುಗ ಅಂತಿಮ ಸಮಯಡುಂಡು ಎಂಚ ಸೀರಿಯಸ್ ಆಯ್ನ ಒಂಜಿ ವ್ಯಕ್ತಿಗೆ ಆಕ್ಸಿಜನ್ ದಿದ್ದು ఆయన ಬದುಕಾಯಿರ ಪ್ರಯತ್ನ ಅಲ್ಪೇರ ಅವೇ ಥರ ಈ ಪ್ರಪಂಚ ಹೊಂದುತ್ತುಂಡು ಏಪಗೋಡ ಅಂಡಲ ವಿನಾಶವು ಪಂಚ ವಿಕಾರಡು ಪತ್ತೊಂದುಂಡು ಪಂಚ ವಿಕಾರ ಪನ್ಪುನ ರಕ್ಕಸೆ ಭೂಮಿನ ಪತ್ತೊಂದುಲ್ಲೆ ಪಂಡ ಪಂಚ ವಿಕಾರ ಪನ್ಪುನ ರಕ್ಕಸೆತ್ತು ಪಂಚ ವಿಕಾರ ಪನ್ಪುನ ಅಂಚೆನ ಆ ಶಕ್ತಿಲು ಮಾತ ಆತ್ಮಲ್ಲ ನಾಶ ಮಾಡ್ತೊಂದುಂಟು. ಮನಸ್ಸುಡು ಬುದ್ಧಿಡು ಕಾರ್ಯೋಡು ಕರ್ಮೋಡು ಮಾತರು ಕೊಡ್ಲ ಈ ಪ್ರಕೃತಿಲ ನಾಶ ಮಲ್ಕೊಂಡು ಮಾತೆರಲ್ಲ ನಾಶ ಮಲ್ಕೊಂಡು ಅವೆಡ್ದವರ ಇನಿ ಭಗವಂತೆ ಮಾತೆರೆಗ್ಲ ಸತ್ಯದ ಜ್ಞಾನವನ್ನು ತೆರಿಪಾಂದುಲ್ಲೇರು ಈ ಪಂಚ ವಿಕಾರದ್ದು ಮುಕ್ತ ಮಲ್ಪನಂಚಿನ ಏರೇರು ಈ ಭಗವಂತನ ಜ್ಞಾನವನ್ನು ತೆರಿವಿರ ಅಕ್ಲೆಗ್ ದೈವಿ ಗುಣಗಳು ಧಾರಣೆ ಹಾಕೊಂಡು ಸರ್ವಶಕ್ತಿಲು ಧಾರಣೆ ಹಾಕೊಂಡು ಅಕುಲು ರಕ್ಷಣೆನ ಪಡೆಪೇರು ಭಗವಂತನ ಛತ್ರತಾಯದಡಿಟ್ಟು ಇನಿ ಏರಿಯರಿಗೆ ಏನ್ವರ ಅಕುಲು ಇನಿ ಪೊಸತಾಯಿನ ಪ್ರಪಂಚೋಡು ಜನ್ಮ ಪಡೆಪೇರು ಭಗವಂತೆ ಪನ್ಪೇರು ಇನಿ ಬಾಂಬೆ ಪನ್ಪನಲ್ಲ ಸಾಗರದ ಮಿತ್ತುಡುಂಡು ಐಕ್ ಮಾತು ಪಂಡ ಮಣ್ಣು ಪಾಡ್ದೈನ ಲೆವೆಲ್ ಮಲ್ತದು ಐನು ಮಲ್ಲ ವಿಸ್ತಾರ ಮಲ್ತೇರು ಅವು ಏಪಗೋಡ ಅಂಡಲ ಪೋಪು ಅನ್ಪೇರು ಅಂಚನೆ ಇಡೀ ಜಗತ್ತೇ ಪೋಪುಂಡು ಓಲ ಒರೆಯುಚಿ ಏರು ಭಗವಂತನ ಛತ್ರ ಛಾಯದಡಿಟುಲ್ಲೇರು ಅಕಲ್ನ ರಕ್ಷಣೆ ಖಂಡಿತ ಆಪುಂಡು. ಏರು ನಲ್ಲ ಭಗವಂತನ ಜ್ಞಾನವನ್ನು ತೆರೆದುಪ್ಪಿಜರ ನಲ್ಲ ಐನು ನೆಗ್ಲೆಕ್ಟ್ ಮಾಡ್ತುಪ್ಪೇರ ಅಕಲು ಅಂತಿಮಡ್ಲ ಶಿಕ್ಷೆನ ಅನುಭವಿಸಿದು ತನ್ನ ಇಲ್ಲಗ ಪೋಡಾಪುಂಡು. ಇನಿ ಪೋನಾಗ ಭಗವಂತನ ಸಂಪತ್ತನ್ನು ಭಗವಂತನ ಜ್ಞಾನ ನೇರು ಪಡೆಯುತ್ಕೋಪೇರ ಅಕಲು ಸಂಪತ್ತಿವನಾದ ಜನ್ಮ ಪಡೆಪೇರು ಐಕಿ ಒಂಜಿ ಕಲಿಯುಗತ ಅಂತಿಮ ಸಮಯ ಸಂಗಮೇಗ ಅನ್ಪೇರು ಈ ಸಂಗಮೇಗೊಟ್ಟು ಭಗವಂತನ ಶಿಕ್ಷಣ ನೇರು ಪಡೆಪೇರು ಅಕಲು ನನ್ನ ಬರ್ಪುನ ಸತ್ಯ ತ್ರೇತ ದ್ವಾಪರ ಕಲಿಯುಗ ಮುಟ್ಟಲ ಆ ಪ್ರಾಪ್ತಿಯನ್ನು ಪಡೆಯೊಂದು ಹೋಗ್ತೇರು ಆಯ್ದವರ ಈ ಅಂತಿಮ ಸಮಯದು ನಿಖಲಿಗೆ ಏತು ಸಾಧ್ಯ ಆಪುನಾತ್ ಭಗವಂತನ ಅರ್ಥ ಮಾಡ್ತೊಳ್ಳೆ ಭಗವಂತನ ಜ್ಞಾನವನ್ನು ಪಡೆಯಲಿ ನಿಖಲಿಗೆ ಹೆಚ್ಚಿಗೆ ಮಾಹಿತಿ ಬೋಡಂಡ ನಿಖಲು ಬ್ರಹ್ಮಕುಮಾರಿ ಈಶ್ವರ್ಯ ವಿಶ್ವವಿದ್ಯಾಲಯದ್ದು ನಿಖಲು ಒಂಜಿ ಸರಿ ಭೇಟಿ ಕೊರಲೆ ಈ ಸತ್ಯದ ಈ ಜ್ಞಾನವನ್ನು ನಿಖಲು ತೆರೆಯೊಳ್ಳೆ ಅಂತಿಮ ಸಮಯಡು ಪಶ್ಚಾತ್ತಾಪ ಪಡೆಯರ ಬಲ್ಲಿ ಪಂಪನ ಉದ್ದೇಶಗೂ ಇನಿ ಭಗವಂತೆ ವಿಶ್ವದ ನಾಲು ಮೂಲೆಗಳ ಈ ಸತ್ಯದ ಜ್ಞಾನದ ಶಿಕ್ಷಣ ಕೊರಲಿರು. ಓಂ ಶಾಂತಿ.